balance cabbage nigle mata welcome yana nigalna mokeda Ashwini Shetty ini enkal tarai paadande onji special tasty spicy chutney encha malpono onduka cabbage chutney undu dose idli nuppu ganji oittottugla onji side dish adu super adu combine apundo aa recipe ni nigalottu share malpe nigal try malple friends skip malpande ee video antule middle edkela tips la yan korpe balance cabbage the videos nigalige ishtana ee video ganji like korde enka support malple nanala subscribe maljerda subscribe maltadu side edittina bell icon anna press malple undu desradu yan upload maldina video the notification nigalige koodle reach apundo friends cabbage the chutney malparegu onji bowl da cabbage nu ante elliya cut maltadi onde nama palyaga incha cut malpu ancha ನಾಲೈಡ್ದು ಐನು ಘಾಟಿ ಮುಂಚಿ ಐಟ್ ರೆಡ್ ಒಗ್ಗರಣೆಗೆ ಪಾಡುವೆ 2 ಟೇಬಲ್ ಸ್ಪೂನ್ ಕೊಕೊನಟ್ ಆಯಿಲ್ 2 ಟೇಬಲ್ ಸ್ಪೂನ್ ಉರ್ದಬೇಳೆ ಕರಿ ಲೀವ್ಸ್ ರುಚಿಗೆ ಬೋಡಾಯಿನಾತು ಉಪ್ಪು ಮಂಜಲ್ದ ಪೊಡಿ ಸಾಸಿವೆ 1 ಟೇಬಲ್ ಸ್ಪೂನ್ ದೀತೆ ಎಣ್ಣೆ ಇತ್ತೆ ಪಾಡಿಯ ಬೆಚ್ಚಾತಿನ ಪ್ಯಾನಗು ಐಕ್ ನಮ್ಮ 2 ಟೇಬಲ್ ಸ್ಪೂನ್ ಉರ್ದಬೇಳೆ ಪಾಡ್ಗ ಕರಿ ಲೀವ್ಸನ್ನು ಆ್ಯಡ್ ಮಲ್ಪೆ ಒಂತೆ ಕರಿ ಲೀವ್ಸನ್ನು ಒಗ್ಗರಣೆಗೆ ಪಾಡುವೆ ಲಾಸ್ಟಿಗೆ ಒಂದೊಂದು ಚೂರು ಅರೋಮ್ಯಾಟಿಕ್ ಆವಡು ಕಲರ್ ಚೇಂಜ್ ಆಪುಂಡು ಕ್ರಿಸ್ಪಿನೆಸ್ ಆವು ಬರ್ಪುಂಡು ಇತ್ತೆ ಐಕ್ಯಾನ ಘಾಟಿ ಮುಂಚಿ ಪಾಡೊಂದುಲ್ಲೆ ಖಾರ ಏತು ಬೋಡು ಆತ ಘಾಟಿ ಮುಂಚಿನ ಪಾಡ್ಲೆ ಫ್ರೆಂಡ್ಸ್ ಕ್ಯಾಬೇಜನ್ಲ ಪಾಡಿಯೇ ಒಂತೆ ಘಾಟಿ ಮುಂಚಿ ಕ್ರಿಸ್ಪಿ ಆವು ಬರ್ನಾಗ ಒಂದನ್ನು ಆ್ಯಡ್ ಮಲ್ತೆಯಾನ ಮಂಜಲ್ದ ಪೊಡಿ ಎಸ್ ಒಂದುಲ ಸಾಫ್ಟ್ ಆಂಡು 2 to 3 minutes ಮೀಡಿಯಂ ಫ್ಲೇಮ್ಡು ಅಂತೆ ಒಂದು ಮಲ್ತೆ ಕೈ ಆಡ ಒಂದಿತ್ತೆ ತೂಲೆ ಕಾಯಿ ಮುಂಚಿದಾಲ ಪಾಡ್ರೇಜ್ ಒಂದು ಅಡೆಗೆ ಚಪ್ಪೆ ಆವಡು ಫ್ಲೇಮ್ ಆಫ್ ಮಲ್ಪುನ ಟೈಮ್ ಹಿಡಿಯಾನ ರುಚಿಗೆ ಬೋಡಾಯಿನಾತು ಉಪ್ಪು ಆ್ಯಡ್ ಮಲ್ಪುವೆ ಪುಳಿಲ ಪಾಡ್ರೇಜಿ ನೆಕ್ ಗ್ರೀನ್ ಚಿಲ್ಲೀಸ್ಲ ಪಾಡ್ರೇಜಿ ಕೊಕೊನಟ್ಲ ಪಾಡ್ರೇಜಿ ಫ್ರೆಂಡ್ಸ್ ಮಸ್ತ್ ಸಿಂಪಲ್ ಆಯಿನ ಒಂಜಿ ಚಟ್ನಿ ಟೇಸ್ಟ್ ಅಂತೂ ಸಖತ್ತಾದ ಉಪ್ಪುಂಡು ಒಂದು ಅಡೆಗೆ ಚಪ್ಪೆ ಹಾಕಿನ ನಾವೇನು ಪೂರ ಮಿಕ್ಸಿಗೆ ಟ್ರಾನ್ಸ್ಫರ್ ಮಲ್ತೆ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆ ಒಂಗ ಕಡೆದಾಕಿನ ತುಲೆ ನಮ್ಮ ನಾರ್ಮಲ್ ತಾರಾಯಿದ ಚಟ್ನಿ ಅಂಚ ಕಡೆ ಪಂಚನೇ ಆಪುಂಡು ಐಕಿತ್ತೆ ಒಗ್ಗರಣೆ ಪಾಡ್ಗ ಒಂತೆ ಎಣ್ಣೆ ಪಾಡ್ದು ಸಾಸಿವೆ ಪಾಡಿಯೇ ಘಾಟಿ ಮುಂಚಿ ಕಟ್ ಮಲ್ತದೆ ಆ್ಯಡ್ ಮಲ್ತೆ ಕರಿ ಲೀವ್ಸ್ ಫ್ರೆಂಡ್ಸ್ ಏತು ಸಿಂಪಲ್ ಆದಿತ್ತನತೆ ಈ ರೆಸಿಪಿ ಜೋರ್ ಬರ್ಸ ಬರ್ನಾಗ ಈ ಸ್ಪೈಸಿ ಚಟ್ನಿ ಗಂಜಿದೊಟ್ಟುಗ್ಲ ಸೂಪರ್ ಆಪುಂಡು ಸಪೋಸ್ ತಾರಾ ಇಜ್ಜಿ ಪಂಡದಂಡ ಈ ಚಟ್ನಿ ನೆಂಕಲ್ ಆರಾಮಡು ಮಲ್ತೊನ್ನೋಲಿ ಒಗ್ಗರಣೆ ರೆಡಿ ಹಾಕಿನ ಅವೇನೇನು ಚಟ್ನಿಗೆ ಟ್ರಾನ್ಸ್ಫರ್ ಮಲ್ತೆ ಪೋರ್ ಮಲ್ತೆ ಫ್ರೆಂಡ್ಸ್ ಎಸ್ ಈ ರೆಸಿಪಿ ತೂಯಿಬೊಕ್ಕ ನಿಗಲ್ ಖಂಡಿತ ಟ್ರೈ ಮಲ್ಪೋರಂದು ಹಿಂಗೆ ಗೊತ್ತುಂಡು ಟ್ರೈ ಮಲ್ತಿಗೆನ ಎಂಚ ಆಂಡ್ ಪಂಡದೆ ಎಂಕ ಕಮೆಂಟ್ ಸೆಕ್ಷನ್ ಅಡ್ ಕಮೆಂಟ್ ಮಲ್ತದೆ ತೆರಿಪಾಲೆ ಫ್ರೆಂಡ್ಸ್ ವಿಡಿಯೋ ಲೈಕ್ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಎಂಚ ಆಂಡ್ ಪಂಡದು ಕಮೆಂಟ್ ಅಂತೂ ಮದ ಪರೆ ಮದ ಕಮೆಂಟ್ ಮಲ್ಪರೆ ಮದ ಪೊಡ್ಚಿ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.